ತುಲೆ ಇನ್ನಿತ ಬರ್ಸದ ರಜೆ ರಜೆತ ಎಫೆಕ್ಟ್ ತುಲೆ ಇಂದೆ ತುಲೆ ತುಲೆ ಕಾರ ಮೇಲೆ ಇಂಚಲ್ಲರು ಮತ್ತೆ ಗುಡ್ ಮಾ ಗುಡ್ ಗುಡ್ ಈವ್ನಿಂಗ್ ಬಯ್ಯಾಗ ಬಯ್ಯಾಗ ಬ್ಲಾಗ್ ಮತ್ತೆ ಒಂದಿಲ್ಲ. ಸೊ ಸ್ವಲ್ಪ ಒಂಚೂರು ಬಿಸಿ ಅಂತ ಫುಲ್ ವಾಡ್ರ್ ಇತ್ತು, ಬಿಸಿ ಇತ್ತು. ಅಂಚ ತುಲೆ ಸ್ವೀಟ್ ಪೂರ ಫುಲ್ ಒಂಜಿ ಎಲ್ಲರ ಕೊಯ್ಯರುಂಡು, ಗೊಜ್ಜದ what ಇದೆಲ್ಲ ಇತ್ತು, ಕೋಡೆಲ್ಲ ಇತ್ತು, ಫುಲ್ ಬಿಸಿ. ಅಂಚ ಬರ್ಸಾಲ ಉಂಡು ಒಂದುಂಡು. ಅಂಚ ಬ್ಲಾಗ್ ಮನ್ಪೆರ್ಲ ಟೈಮ್ ಇಜ್ಜಂಡು ಇತ್ತೆ ನಿಕ್ಲ ಬ್ಲಾಗ್ ಮನ್ಪುಕ ಪಂಡದು. ಸೊ ತಚ್ಪವೆ ನಿಕ್ಲೆ ಲಾಡ್ದೆಲ್ಲ ರಿಂಜಾಯರ್ ಉಂಡು, ಇತ್ತೊಂದು ಮಾಲ್ಪುರ ಉಂಡು, ರವೆ ಲಾಡು. ಮತ್ತೆ ಬಾಕಿದೆಲ್ಲ ಐಟಮ್ ಒಂದು ಉಂಡು, ನಾಯರ್ ಉಂಡು, ಮೈಸೂರು ಪಾಕ್ಲು ಉಂಡು, ಮಿತ್ತುಡ್ಲ ಬಾಕ್ಸ್ ಇಡ್ಲ ಉಂಡು. ಇಂದು ಕಡಿ ಇಂಚ ಕಡಿ ಮಂತದ್ದು. ಇಂದು ಕಟ್ ಮನ್ಪೊಡಾತ್ರ ನಾನು ಪೀಸ್ ಆವಡಾತ್ರ ಪೀಸ್ ಆತದ. ಇಂದು ಮಾಲ್ಪುರಿ ಇಂದುಲ ಇಂದುಲ ರೆಡಿ ಆತುಂಡು, ಮಂತದ ಆತುಂಡು, ಮಂತದ ಆತುಂಡು. ಅಕ್ಲಿ ಬರ್ಪೇರಿಗೆ ಎಲ್ಲರಕ್ಕೆ ಬರ್ಪೇರಿಗೆ ರೆಡಿ ಆವಡಿಗೆ. ಅಂಚ ಇಂದು ಪೂರ ಆತುಂಡು, ನಾನು ದಿಂಜ ಆವಡಾದ್ರೆ. ಫೈನಲಿ ಮೈಸೂರು ಪಾಕ್ ಅವುಲ ರೆಡಿ ಆತುಂಡು. ಇಂದು ಪಾಡೊಂದುಲ್ಲೆ ವೆಯ್ಕಂದು ಗೊತ್ತು ವೆಯ್ಕಂದು. ಇಂದು ಮೋಸ್ಟ್ಲಿ ಬಾದಾಮ್ ಪುರಿ ಗತ್ತಿಜಿಂದ ಬಾದುಷಾಗ ಅದು ಪೊಡೆ ಚಿನ್ನಂಶ ಅಂಚ ಅಂಚ. ಸೊ ತುಕ್ಕ ಎಂಕ್ ದಿಂಜಾಯರೆ ಪೂರ ಉಂಡು, ದಿಂಜಾಯರೆ ಉಂಡು ಪಕ್ಕ ನಟಿಗೆ ತಿಕ್ಕುವೆ. ಫ್ರೆಂಡ್ಸ್, ತುಲೆ ಇಂಚ ಆತಂತುಲ್ಲೆ ಫೇಸ್ ಬಂಡ. ಫುಲ್ ಬಿಸಿ ಅದು, ಬಿಸಿ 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 ಅದು ಪೋಯ. ಯಾಕಂಚ ಪುರ್ಸು ತೇಜಿ ಒಂಜಿ ಚೂರ್ಲ ಈತ ಈತ ಬಾಕ್ಸ್ ಪ್ರಿಪೇರ್ ಮಲ್ತೆ. ಈತ ಬಾಕ್ಸ್ ರೆಡಿ ಆತನು. ಇದು ರವೆ ಲಾಡು, ಮೈಸೂರು ಪಾಕ್, ಲಡ್ಡು, ಕಡಿ, ಅವು ಸಾಟು, ಮಾಲ್ಪುರಿ, ಜಿಲೇಬಿ. ಅಲ್ಪ ಅಲ್ಪದಾದ ತೂಕ ತುಷ್ಪ ನಿಕ್ಲೆಗೆ. ಗಟ್ಟಿ ಉಂಟು ಪಾಕ ಇದನ್ನು ಗಟ್ಟಿಯನ್ನು ಪಾಕ ಹೋಯ್ತು. ಇದು ಬಾದಾಮ್ ಪುರಿ ರೆಡಿ ಅಂತ ದೀತೀರು. ಬಾದಾಮ್ ಪುರಿ ಅವನೊಂದು ಇಂದು ನೆತ್ತ ಮೇಲ್ಗ್ ಒಂಚೂರು ಡೆಕೋರೇಷನ್ ಲಾಕ ಮನ್ಪುಣೆ. ಒಂದು ಸಕ್ಕರೆ ಸೇಮೆಲ್ಲ ಪಾರ್ದ್ ಅವೆನ ಒಂಚೂರು ಡೆಕೋರೇಟ್ ಮನ್ಪುಕ ಅಂಚ ಅಂಚ ಮನ್ಪುನಿ ಡೆಕೋರೇಟ್ ಪಾಡೊಂದು ಉಂಡು ಬಾದಾಮ್ ಪುರಿ. ಸೊ ಫ್ರೆಶ್ ಫ್ರೆಶ್ ಆಯ್ನ ಬಾದಾಮ್ ಪುರಿ ನಿಕ್ಲೆಗ್ಲ ಬೋಡು ಪಲ್ಲೆ ಸ್ಪೆಷಲ್ ಇತ್ತು. ಆಯ್ಕೊಂದು ಪಾಡು, ಸಕ್ಕರೆ ಪಾಡು. ಬಾಲೆ ಬರ್ತೇನ ಸಂಜೆ ಒಂದರ್ವಿ. ಎಂತ ಪುದರಿಂಚ ತಿನ್ನೋದು ಬಾದಾಮ್ ಪುರಿ ಬಚ್ಚಿದು ಪೋಡು ದಾಯ ಪಂಡ ಆತು ಜೌಲು. ಯಾನ್ ಬತ್ತೆ ನಲ್ಲ ಒಂಜಿ ಎರಡು ಬಗೆ ಆಯ್ರೆತ್ತೇನೆ ಅದು ಮಲ್ತೊಂದು ಇತ್ತೀರಿ ನಿಮಗೆ ಖುಷಿ ಆಯ್ತು ಮಲ್ತೊಂದು ಇತ್ತೇನೆ. ಅಂಚೆ ನಾನ ಇತ್ತೆ ಅವ್ರು ನೋಡಿ ಬರ್ಸಲ ಬರೋದುಂಡು, ಜೋರು ಜೋರು ಬರ್ಸಾರ ಒಂದುಂಡು, ಜೋರು ಬರ್ಸಾರ ಒಂದುಂಡು, ನೀರು ಜೋರು ಬರ್ಸಾರ. ಎಂಕ್ಲ ಬಿಲ್ಲಿಂತಲೇ ಬಿಲ್ಲಿ ಐಕ್ ಆಯ್ ಚಿಪ್ಸ್ ತಿನ್ನೊಂದಿಲ್ಲ. ಇದು ಚಿಪ್ಸ್ ಐಕಿತೆ ಬೋಡು ಒಂಜಿ ಇಲ್ಲಿ ತಿಂದು ಗೊತ್ತಾಯ್ತು. ಇಂದು ಚಿಪ್ಸ್ ಚಿಪ್ಸ್ ಇದೆ ಇಂದು ಬ್ಯಾಗ್ ನಾನು ಚಿಕ್ಕಪ್ಪ ಕೊರಿಯರಿಗೆ ಅವಳು ಅಂಚ ಮತ್ತೊಂದು ಬತ್ತೆ ಎಡ್ಡೆ ಉಂಡು. ಅವು ಒಂಥರ ಚಪ್ಪೆ ಚಪ್ಪೆ ಖಾರ ಖಾರ ಬೋಡು, ಸ್ಪೈಸಿ ಅದು ಎಡ್ಡೆ ಆಪುಂಡು, ಸೋಕ್ ಆಪುಂಡು ಅಂಚ. ಸೊ ಗೈಸ್, ಯಾನ್ ನನ್ನ ಮೀದು ಪೂರ ಬತ್ತ ಫ್ರೆಶ್ ಅಪ್ ಆಪೆ ಪಂಡಚ ಕಬಾಬ್ ಮರಕದ ದೀತೆ. ನೈಟ್ ಕಬಾಬ್ ಉಂಡೆ ಇಲ್ಲಿಯ. ಅಂಚ ತುಕ ಇಲ್ಲಿ ಬಾಲೆ ಟಿವಿ ದೀತೆ ಕೇನ್ನಲ್ಲ ಪಿದಾಯ್ದು ಬರ್ಸಲ್ಲ ಬರೋದುಂಡು. ಸೊ ತುಕಂದೆ ಎಂಗ್ಲೆ ಕುಲ್ದುಂತುದೆ ಒಂಜಿ ಜನ ಕುಲೋಂದಿನಿ. ಐಕಿತ್ತೆ ಒಟ್ರಾಸ ತಿನ್ಪುನ ತಿಕ್ ಚಿಪ್ಸ್ ಐತೆನೊಂದಿಲ್ಲ, ತೈಕ್ಲ ಬೋಡ ಐಕ್. ಸಾಧಾರಣ ಪಾಡ್ದಾನೆ ಕ್ಯಾರ್ದು ಸೊ ತೂಕ ಬೊಕ್ಕ ಕಬಾಬ್ ಕಾಯ್ತೋದಿಲ್ಲ ಮಸ್ತ್ ಟೈ ಪೊರ್ತುಲಾಂಡು ಇಂಚ ಇಂಚ ಬಡಾಪು ಫುಲ್ ಬಿಸಿ ಅಂಚ ಬೇಲೆ ಬಿಸಿ ಆದನಾಗ ಮುಳ್ಳು ಬಡವರ ಜೋರ ಒಂದುಂಡು ಬಾಳೆಲ್ಲ ಬಡಾಪು ಪೂರ ಕಾಯ್ತದ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತಾಡಕ್ಕೆ. ನಾನು ನೆಕ್ಸ್ಟ್ ಡೇ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಇನಿ ಶುಕ್ರವಾರ. ಅಂಚ ಇನಿ ಇತ್ತರ ಬೊಲ್ಪುದ ಪೂರ ಬೇಲೆ ಪೂರ ಆಂಡ್. ಬೇಲೆ ಪೂರ ಆದ್ ಎಲ್ಲ ವಚ್ಚಿದ್ ದೇವರಿಗೆ ದೀಪ ಪೂರ ದೀದ್ ಒಂಜಿ ಸಂಘದಡೆ ಪೋರತ್ನ ಜಾಡೆ ಪೂರ ಪೋದು ಬತ್ತೆ. ಇತ್ತೆ ಎಂಕ್ಲ ದೇವಸ್ಥಾನ ಬರೋಣ. ಎಂಕ್ಲೆನ ಫ್ರೆಂಡ್ಗ್ಲ ಒಂಚೂರು ಕಷಾಯ ಬರ್ಪು, ಒಂಚೂರು ಕಷಾಯ ನಾನು ಪರ್ತಿಜಿ ಬರೋಡಾದ್ರೆ ಅಯ್ಯ. ದೇವಸ್ಥಾನ ಪೇರುಂಡು ಬೀಚ್ ರೋಡಿಗೆ ಅನ್ನಪೂರ್ಣೇಶ್ವರಿ. ಅಂಚೆತ್ತು ತೂವೊಡು ದಾದಂದು ನಿಂಗಳೊಡಿಗೆ ಶೇರ್ ಮನ್ಪೆರಡ ಮನ್ಪೆ ಆಯೆ ಬರ್ಪುಜಿ ಜಾನೆ ಪೋಪುಣಿ. ತುಲೆ ಇನಿತ ಬರ್ಸದ ರಜೆ, ರಜೆತ ಎಫೆಕ್ಟ್ ತುಲೆ ಇಂದೆ. ತುಲೆ ತುಲೆ ಕಾರ ಮೇರ್ಡ್ ಕಾರ್ ಪಾರ್ದು ತುಲೆ ಸೋಪದ ಕುಂಟು ಪೂರ ಮಲ್ತು ಪಾರ್ದನೆ. ಆತ್ ಶೋಕ್ ಮಲ್ತದೆ ಅಂದ್ರೆ ಮಂತೆ ಆತ ತನ್ನ ರಜೆ ಒಂದು ಬಂಡೇರು ಮೂಲು. ನೀ ತುಲೆ ಜೊತೆ ತುಲೆ ದುಂಬೆ ಒಂದು ಸಬ್ಸ್ಕ್ರೈಬರ್ ನಗ್ಲೆ ಆಯಿಂದಾನಲ್ಲ ಬನ್ನ ಇಜ್ಜಿ ನಿಂದುವೆ ಬೇಲಂದೆ. ತುಲೆ ಟಿ ವಿಲ ಆಯಿಲ್ಲ ಬರಾರ ಪಂತೀರಿ ಏಪ ಬಾರಿ ತುಪ್ಪೆ ಅಂಚ ಅಂಚ. ಸೊ ತೂಕ ದಾದಾ ಪುಂಡು ತೂಕ ಅಂಚ ಪೋರುಂಡು ಇತ್ತೆ ಪೋಣ ಪಿದಾಡೋನಿ. ಕರಿ ಆತನು ಮೋನೆಡು ಪೂರ. ಯಾನ್ ಬೇಕಾಡ್ ಬೇಲೆ ಅಂತ ಬತ್ತೀನಿ. ಫುಲ್ ಕರಿ ಆತನು, ಕರಿ ಆತನು. ಪಂಡೇರು ಮೇರು ಕರಿ ಉಂಡು ನಿನ್ನ ಮೋನೆಡು ಪೂರ ಅಂದು. ಅವು ಪಂಡ ಯಾನ್ ಬೇಕಾರ್ಡು ಇದಕ್ಕೆ ಸ್ವಲ್ಪ ಬೇಲೆ ಮಲ್ತು ಬತ್ತೀನಿ ಬೇಕಾರ್ದ. ಅಂಚ ಅಂಚ ದಿನ ಕೊರಾನಲ್ಲ ಬದಲು ಬೇಲೆ ಅನ್ಪುನಿ ಒಂತೆ ಅನ್ನಲ್ಲ ಬೇಕು. ಕೋಡೆ ಫುಲ್ ಕೋಡೆ ಮುರಂಚೆ ಫುಲ್ ಬಿಜಿ. ಕೊಡಿಂಗ್ಲಾಗ ಅಂತ ತುಚ್ಪೆ ಗೈಸ್. ಮಸ್ತ್ ಬಿಸಿ ಇತ್ತು ಕೋಡೆ. ಒಂಜಿ ಚೂರು ಎಂಕ್ ಡೌನ್ಲೋಡ್ ಮನ್ಪೆರೆ ಇತ್ತುಂಡು, ಅವುಲ ಮನ್ಪೆರೆ ಆತಿಜಿ. ಕೋಡೆ ಎಡಿಟ್ ಮನ್ಪೆರೆ ಇತ್ತು, ಎಲ್ಲ ಮನ್ಪೆರೆ ಆತಿಜಿ. ಬೊಕ್ಕಲೊಂಜಿ ಅರ್ಜೆಂಟ್ ಬಂತೆತ್ತುಂಡು ಕೋಡೆ ವೀಡಿಯೋ. ಅಂಚ ರಪಕ್ಕ ಡೌನ್ಲೋಡ್ ಆನ್. ಅಂಚ ಅಂಚ ಇತ್ತಿನಿ ದೇವಸ್ಥಾನ ಪೋಯಿದೆ. ಅದು ಬರ್ ಬೊಚ್ಚಿ ಬಂಡೆ ಫ್ರೆಂಡ್ದ ಕರಂಜಿ ಬೊಚ್ಚಿ ಪೋಯಿ ಪೋಯಿ ಎಂದು ಒತ್ತೆ ಮನ್ಪೀರು. ಬೊಕ ಐಕ್ ದಾದ ಅನ್ಪುಂಡು ಐಕ್ ಪೋಯಿ ಇಂದು. ಸ್ವಲ್ಪ ಪಲಾವ್ ಮಲ್ತೆ. ಪಲಾವ್ ಇದು ಅವುಲಂಡೆ ನಮ್ಮ ಮಗಕ್ಕೆ ಬಾರಿ ಬೆಚ್ಚ ಸೇರ್ದಿಜ್ಜಿ. ಕೊಜಪು ಪೂರ ಇಜ್ಜ ಮಂಚ. ಕೊಜಪು ಪತ್ತೊಂದು ಬತ್ತೀನಿ ಬನ್ನಾಗ ಪೇ ಪೋದಿತ್ತೆ ಅಂತ ಬೊಲ್ಪುಗೆ. ಪಲಾವ್ ಅಂತ ಅಂತೇಳು ಪಲಾವ್ ಇತ್ತೆ ನಾನು ಅಕ್ಲೆಗೆ ಆವಡತ್ರೆ ಕೊರಿಯರೆ ಪಾಡ್ದು ಕೊರಡಾತ್ರೆ. ನಿಕ್ಲೆಗೆ ಎಂತ ಬೊಕ ದೇವಸ್ಥಾನ ಪೋನಾಗ ಪಾಡುವೆ ವ್ಲಾಗ್ ಒಂದು ಒಂಚೂರು ಶೇರ್ ಮನ್ಪೆ ದಾದಾಂಡಲ ಅಂಚ. ಸೊ ಗೈಸ್, ಬಸ್ ಉಂಡು. ನಿಜೋಕ್ಲೆ ರಜೆ ಕೊಡ್ತೀರಿ ಶಾಲೆಗೆ. ಇತ್ತೆ ಆತ ಮಲ್ಲ ಬರ್ಸ್ ಇಜ್ಜಿ. ಕಾಡು ಬರ್ಸ್ ಇತ್ತು ಮುಲ್ಪ ಮಸ್ತ್ ಬರ್ಸ್ ಇತ್ತು. ಅಂಚ ಜೋಕ್ಲೆಲ್ಲ ಕನಕುಲೊಂದಿಲ್ಲ ಟಿವಿ ತೂಪ ಓದ್ಲೆ ಪಂಡು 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 ಸಾಕಾದ ಐಕ್ ಮನೆ ಇತ್ತು ಬಚ್ಚಿದ್ದು ಕೊಂಡು ಪಂಡು ಪಂಡು. ಹ್ಞೂ ಅಂಚ ತುಕ ಬೊಕ್ಕ ದಿಕ್ವೆ. ಐವನ್ ಹನ್ಮಿಂಚೆ ದೇವಸ್ಥಾನ ಬೇರೆ ಎನ್ನ ಫ್ರೆಂಡ್ ಬರ್ತದೆ. ಬೇರೆ ರೆಡ್ಡಿ ಜೋಕುಲ್ಲ ರೆಡಿ ಆಗ್ತೀರಿ ಅಂಚಿತ್ತೆ. ನಾನು ಎಂಕ್ಲೆ ಪಿದಾಡ್ನು ಕವಿತಾಕ. ಫುಲ್ ರಶ್, ಮಲ್ಲ ಕ್ಯೂ ಉಂಟು ಮನಸ್ಸು. ಎಂಕ್ಲ ವನಸ್ಪುರ ಅದು ಎಂಕ್ಲ ಬಲಸದು ಬರ್ತೀನಿ. ಎಂಕ್ಲೆಗೆ ಒಂಜಿ ಭಾಗ್ಯ ಅತಿ ತಿಕ್ಕಿನ ತಿಕ್ಕಿನ ಎಂಕ್ಲ ಅಂದ್ರೆ ಅವು ತಿಕ್ಕಿನ ಖುಷಿಯಾನ. ಎಂಕ್ಲ ಕ್ಲಿಪ್ಪಿಂಗ್ ಪಾಡ್ರೆ ಆಯ್ಜಿ ಇದಾಯ್ ಪಂಡ ಎಂಕ್ ವೀಡಿಯೋ ಮನ್ಪೆರೆ ಪಂಡಿತ್ತ ಬೇರೆ ವೀಡಿಯೋ ಮಲ್ತಿಜಿ ಎಂಕ್ಲ. ಅಂಚ ಎಂಕ್ಲ ರಡ್ಡು ಜನ ಬಲಸದು ಪೂರ ಬತ್ತ. ಸೊ ಮಸ್ತ್ ಖುಷಿಯಾನ. ಏನಿಲ್ಲ. ಡಿಸ್ಪ್ಲೇ. ಎಲ್ಲ ನಿಮಗೆ ಪಾಡು. ಮಕ್ಕಳು ಎರಡು ಜನ. ಇಲ್ಲಿ ಬರ್ಸಾಗಂದು ಬೈದ್ರು ಪಕ್ಕಡೆ. ಇಲ್ಲಿ ಬರ್ಸಾನೆ ಇಜ್ಜಿ. ಇನ್ನು ಪಕ್ಕಡದ ನಿಮಗೆ ರಜೆ ಕೊಡ್ತೀನಿ. ಅದ ಎಂದಿಗೆ ಖುಷಿ ಆಗುದು ಎನ್ನೆಲ್ಲ ಬೇಡ. ಬ್ಲ್ಯಾಕ್ ಆ್ಯಪ್. ಸೊ ಎಂಕ್ಲ ಪೂರ ಆಂಡ್ ಬೇಲೆ ಯಾರು ಉಂತುದೆ ತುಕ್ಕ ನನ್ನ ಪೋಪುನಿಂದ. ಸೊ ಗೈಸ್, ಯಾನ್ ಇಲ್ಲಾಗ ಬತ್ತೆತ್ತಿ. ಎಂಕ್ಲು ಇಲ್ಲಾಗ ಬತ್ತೆತ್ತದು. ಮತ್ತೆ ಬಾಲೆಂದೆ ಬರೆಯೊಂದಿಲ್ಲ ಆಗ ಹೋಮ್ವರ್ಕ್ ಬೈದದ ಅಂಚ. ಸೊ ದೇವಸ್ಥಾನ ಪೋಯ, ಎಡ್ಡೆ ಖುಷಿ ಆಂಡ್. ಒಂಚೂರು ಸೇವೆಲ ಮನ್ಪೆರೆ ಎಂಕ್ಲೆ ತಿಕ್ಕಂಡವಲು, ಮಸ್ತ್ ಖುಷಿ ಆಂಡ್. ದೇವೆರ ಏಪಲ ದೇವೆರ್ನ ಒಂಚೂರು ಆಂಡಲ ಕರುಣೆ ಉಂಡು ಒಂದು ಉಪ್ಪುಂಡು ಒಂದು ಗೊತ್ತಾಪುಂಡು ಎಂಕ್ಲೆಗ್. ಅಂಚ ಎಂಕ್ಲೆ ಖುಷಿ ಆಂಡ್. ಎಂಕ್ಲೆ ಆನ್ಲೈನ್ ಫ್ರೆಂಡ್ ಎಲ್ಲ ಪೋಯಿನಿ. ಅಂಚ ಎಂಕ್ಲೆ ಚೂರು ಬಲಸೆರ ಪೂರ ತಿಕ್ಕಂಡು. ದೇವೆರ್ನ ಸೇವೆ ಮನ್ಪುನ ಅವೇ ಪುಣ್ಯ ಅಂಚ. ಸೊ ಪೋದು ಬತ್ತದಾಂಡ್. ಯಾನ್ ಇಡೆಗ್ ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ. ತೂಕ ನಮ ನೆಕ್ಸ್ಟ್ ವ್ಲಾಗಡ್, ಹೊಸ ವ್ಲಾಗಡ್ ದಾದ ಪೂರ ಬರ್ಪುಂಡು ತೂಕ. So take care, bye. Bye. All.